Yan Yan dia kotian kan so light deplet yan dia kotian mulu nanatu buro onde panle ಏನಂತ ಚೌಲ್ತುಲೆ ಶಿ ರಾಕಿ ನಕ್ಕದುಂಡಾ ಅವನದು ನೀರು రెడ్ ఫైటర్ నక్లు ఓల్ తూక ఓలుల తూక వనస్ మాల్ 3 ఇంచి బైద రాకీ రాకీ నన్నే రాకీ లక్ ಇದು ಲ್ಯಾಬ್ರಾಡಾರ್ ಅವು ರೋಟ್ ವಿಲ್ಲರ್ ಇದು ರಾಕಿ ಅವು ಸೂಜಿ ಇದು ಪೊಣ್ಣು ಲಕ್ಕಮ್ಮೆ ಬೊರ್ಚಿ ಮಾ ಬೊರ್ಚಿದೆ ಒಂಜಿ ಕಾಂಡೆ ಐನಂಟೆ ಬಕ್ಕೆ ಜೈದೇರು ಗಂಟೆ ರಡ್ಡು ಕಾಲ ಅಣ್ಣ ನಲ ರಡ್ಲಲ್ಲ ಹಾಕಿದ್ಜ ಈ ಕಾಜಿನ ದಕ್ಕೆರ ಹಾಪು ಜೋಡತೆ ಈಜು ನನ್ನೆಲ್ಲ ದಕ್ಕದು ಬರತ್ತೆ ಚೌಕ ಕಾಜಿ ಉಂಡು ಚೌಕ ಕಾಜಿ ಬಂಗ ಕಾಜಿ ಓಲ್ ದಕ್ಕದಾರು ಓಲ್ ದಕ್ಕದಾರು ಓಲ್ ದಕ್ಕದಾರು ಬಂಗ ಕಾಜಿ ದಕ್ಕದಾರತ್ತ ಓಲ್ ದಕ್ಕದಾರು ಓಡಿ ಕಟ್ಟ ವರ್ಚಿ ಮಾರ ಇದೆ ಶೇಕೆಂಡ್ ಕೈ ಕೊರು ನಾಲೈ ಬರ್ಚೇನ್ ಕೈ ಕೊರು ಮಾರ ಇದೆ ಓಡಿ ಕಟ್ಟ ಅಣ್ಣ ರಾಕಿ ಅಣ್ಣ ಓ ರಾಕಿ ಅಣ್ಣ ಹಾ ಎಂಗಲ್ಲ ಕಿನ್ನಿ ಕಣ್ಣು ಮುಚ್ಚಿದ್ದು ಬರ್ಪುನು ಕೂಡ ಬಾಯಿ ಕೈ ಪಡೋಡ್ಚಿ ಹೊರ ಕೈ ದೇಕದ ಅಣ್ಣ ರಾಕಿ ಅಣ್ಣ ಬಲಿ बारी से क्या अपने है नदी वो मूलुल्ले मल्लन्ने मूलुल्ले ಕೋರಿದ ಪೀಸ್ ಬಿಜಿದು ನುಪ್ಪ ಒಳ್ಳೆಣ್ಣು ಅಣ್ಣನ ಅಣ್ಣ ಅಣ್ಣ ಬರಡೆ ನೈಟ್ ಇಡಿ ಏನ ಏಸತ್ತಲೆ ಮುಲ್ ಏಸ ಪಂಡೊಂಜಿ ಜೈದಿನಿ ಕಾಂಡೆ ಬಿಟ್ಟ ಪಂಡಿ ಜಂಕ್ ಮೇಗ್ ನೆರ್ಪಾಲು ಟೆನ ಐಬ್ರೋ ಅಲ್ಲೊಂದು ಫ್ರೆಂಡ್ ನಮ್ಮಲ್ಲಿ ಪಿಲ್ಲ ಇತ್ತಲ್ಲ ಒಂಜಿ ಪಾರ್ಲರ್ ಅಂಚ ಐಬ್ರೋಸ್ ಮಾಡ್ತಾರೆ ಬರ್ತೀನಿ ನೈಟ್ ಇದೆ ಒಂಜಿ ಚಡ್ಡಿಡು ಐದು ನೂಲು ಇದಕ್ಕೆ ತಾದಕ್ಕ ಐಬ್ರೋನೆ ಅಮ್ಮ ಬಪ್ಪುಜು ಅಮ್ಮ ಕೋಪಗೆ ಅವೇ ಕೂಲ್
ಬಂಗಾರಮ್ಮ ಇರಗದಾದೆ ತರದೇನೆಗೆ ಮರ್ದು ಏರಮ್ಮನಿಗೆ ಏಂದೇರಂಡ ತರದೇನೆಗೆ ಮರ್ದಿತ್ತು ನಾ ಪನ್ಲೆಕ್ಕ ನಿಂಚೆ ಬಿಸಲ ಕಟ್ಟಿದ ಕುಲ್ಲೋಡ್ದ ಮಸ್ತ್ ಜನಕ್ಕೆ ಪಾರ್ಲರ್ ಹೋದು ಬರ್ತದು ಫ್ರೆಶ್ ಅಪ್ ರಾಂಡ್ ಇಂಬೇರು ಬೈದೇರು ಎಂಕುಲ ಎನ್ನ ಫ್ರೆಶ್ ಅಪ್ ಎಂಗಲ್ಲ ಎಂಕುಲು ಪಾರ್ಲರ್ ಹಿಡ್ದು ಬಂದಾಗ ಇಂಬೇರು ಬೈದೇರು ಇಂಬೇರು ಕಾಂಡೆ ಪೋದಿತ್ತೇರು ಕಾಂಡೆ 5 ಗಂಟೆ ಪೋತೇರು ಪೋದು ಇತ್ತೆ ಬತ್ತೇರು 7 ಗಂಟೆ ಬೈದೇರು ಗೊತ್ತು ಎಂಕುಲು ಬನ್ನ ಬತ್ತಿತ್ತೇರು ಅಂಚ ಇತ್ತೆ ಟೈಲರ್ ನಡೆ ಪಾಯಲು ಅಲ್ಲೊಂಜಿ ಬ್ಲೌಸ್ ಕನರ್ ಇತ್ತೇನೆ ಅಂದ ಮೆಗ್ದಿ ಅಂಚ ಕಿನ್ನಿಲ ಪಾಯಲ್ ದಿಯಲ್ಲ ಬೊಕ್ಕ ಅದಾದ ಕಂಡ ಯಾನ್ ಸುಮಾರು 2-3 ದಿನ ಬಿಸಿ ಇಂದು ಪಂತೆ ಏರೆಗ್ಲ ಹಾಯ್ ಪಂಡ್ರಲ್ಲ ಆತಜಿ ಬೊಕ್ಕ ಕಮೆಂಟ್ಸ್ ಓದ್ಯಾರಲ್ಲ ಆತಜಿ ಒಂಜಿ 2 ದಿನ ಬೊಕ್ಕ ಏನು ಪೂರೇರ್ನೆಲ್ಲ ಕಮೆಂಟ್ಸ್ ಓದುವೆ ಹಾಯ್ ಪಂಪೆ ಏರ್ಲ ಬೇಜಾರು ಮನ್ ಕೊಡ್ಚಿ ಬೊಕ್ಕ ಬರ್ತ್ಡೇ ವಿಶಸ್ಲ ಉಂಡು ಅವು ಪೂರೇನು ಎಲ್ಲಂಚಿ ಪಂಪೆ ಅಲ್ಲೊಂತೆ ಬೆಚ್ಚೊಡುಲ್ಲಲ್ ಮಲ್ಲಾಲ್ ಅಲ್ಲೇ ನೆಕಡೆ ಪಾರ್ಲರ್ಗಳೆಲ್ಲ ತೋಯ್ಜಿ ಇತ್ತೆ ಅಲ್ಲಿ ಅಂಚೆ ಟೈಲರ್ ನಡೆ ಫೋನಾಗಲೆಲ್ಲ ತೋಯ್ಜಿ ಎಲ್ಲಿಯಲ್ಲೇನು ಮಾತ್ರ ಎಲ್ಲ ತಗೊಂಡು ಅಂಚೆ ಅಲ್ಲಿಗೆ ಒಂತೆ ಬೆಚ್ಚ ಆಯುಷುಲ್ನ ಬೊಬ್ಬೆ ಪಾಟ ಕೊನೊಂದುಲ್ಲಲು ಅನ್ನ ಎನ್ನ ಆಯುಷ್ ಅಂಚೆ ಬೊಬ್ಬೆ ಆಡುಜಿ ಗೊತ್ತುಂಡು ಚುನ್ನೆಡ ಮಾತೆರೆಗ್ಲ ಮೋಕೆ ಉಂಡು ಚುನ್ನಿ ಕಲ್ಕುಜಿ ಹಿಂಗಲ್ಲ ನಾಯ್ಕೆ ನಾಕುಲ್ ಜೈದೆ ಸೂಜಿ ಬೊಕ್ಕ ರಾಕಿ ನಕಲು ದಾನೆ ಮೂಲೆ ಅಂದರೆ ದಾನೆ ಗುಡುಗಾರ್ದು ಜೇರು ಮೂಲೆ ಎಲ್ಲೇರು ಅಣ್ಣೆಯರ್ಲ ಅಕ್ಕೆಯರ್ಲ ಇನ್ನು ಬರ್ಪುಜ ದೈಕು ಓ ದೇವೇರು ಆ ತಾಂಡಲ್ಲ ಅಕ್ಕಳು ಗೂಡಿಡತ್ತ ಅವಂತೆ ಬೆಚ್ಚೋಡಂಚ ಮೂಜಿ ಸಾರಿ ಆಂಡಿ ಸರಿ ಕೋಲದು ಹಲೋ ದಾದಾ ಐದು ಕೂತ್ಕೊಂತೀನಿ ಆ ಟೈಲರ್ ಫೋನ್ ಮಾಡಿ ಅತ್ತು ಸೀರೆಗೆ ಅಣ್ಣಗ ಆಪುಜಿ ಬಾಲೆ ಉಂತ್ಲೇ ಇರು ಆಯ್ ಚುನ್ನ ಉಂತು ಬಲಿಪುಗ ನಮ್ಮ ಮಗ ನಮ್ಮ ಬಲಿಪುಗ ಈ ಲಕ್ಕಗೆ ಬೆಚ್ಚ ಮಂಡದ ನೀರು ಬೆಚ್ಚ ಉಂಡು ನೀರು ಬೆಚ್ಚ ಉಂಡಿಯಾ ಇಲ್ಲಿ ಯಾರು ಅಜ್ಜಿ ಪಣ್ಣ ಒಂದು ಚೂರ್ಕೆ ರುಚಿ ಎನ್ನ ಚುನ್ನೆ ವರ್ಲ್ಡ್ಸ್ ಬೆಸ್ಟ್ ಬ್ರದರ್ ಈಗ ಕಿನ್ನಿನ ಚೋರೆ ಕಿನ್ನಿ ಯಾನ್ ಬರ್ಚೆ ಬಚ್ಚಿ ಬೆಸ್ಟ್ ಬ್ರದರ್ ಎನ್ನ ಆಯ್ತು ಚುನ ಯಾನ್ ಪೋಪೆ ಜಾಗ್ರತೆ ಪತಂಬಲ್ಲ ತರಕ್ಕೆ ಪೂರೊಂದು ಕಟ್ಟು ಪಂಡಿನಕೇನು ಜೇರು ಅಕ್ಕಲು ಪಂಡಿನನೇ ಅವು ಈ ಪಡ್ ಗಂಟೆ ಮೂಜರಾಂಡು ತನ್ನಿ ಮನೆಗೆ ಮದಿಮೆ ಅದು ತನ್ನಿ ಮನೆಗೆ ನೊಂತೆ ಡ್ಯಾನ್ಸ್ ಒಂದು ತೊಯ್ಯ ಮತ್ತೆ ಬೊಕ್ಕ ನಾನು ಬರ್ತೀನಿ ಯಾನಾಂಡಲ ಕಾಂಡೆ ಎತ್ತು 4 ಗಂಟೆ ಜೈದಿ ನಾಲ್ ಹೊರ್ಮ ಮುಟ್ಟ ಜೈದೆ ಬೇರೆ ಚೂರ್ಲ ಜೈಜ್ಜೇರು ಇದ್ರ ಪೂಜತೆ ಛೇ ಇದ್ರೆ ಬರ್ ಪೂಜಿದ ಆಯ್ತು ಅಂಚ ಪಿರಾವಡು ಬರೋಂದುಲ್ಲೇರು ಗಂಟೆ ಮೂಜರಾಂಡು ಮಾರ ಇದೆ ದಾನೆ ಜೈದುಜ ಆಯ್ ಜೈಜನ ಆಯ್ಲ ಜೈಜಿ ಇಂಬಲ್ಲ ಜೈಜಲ್ ಅಂತ ಪತ್ತಿ ಕೊಡ್ಲಿ ಮಿತ್ತು ಬರ್ಪಾಲ ಅಲ್ಲ ಅಲ್ಲ ಗುರ್ರ ಸ್ವಲ್ಪನು ಮಾತೆರಗ್ಲ
ರಾತ್ರಿ ಕಾಂಡೆ ಇವ್ಲೈತೆ ಮೂಜರಂಟೆ ಬತ್ತು ಜೆತ್ತಿನ ಕ್ಲೋರ್ಮಂಟೆ ಲಕ್ಯ ಲಕ್ಯ ಚಾಪಾರಿಯ ಫ್ರೆಶ್ ಅಪ್ ಆಯ ಕೂಡ ಪಿದಾಡಿಯ ಪಿದಾಡ್ನಿ ಕೂಡ ಒಂಜಿ ಕೋಲಾಗೆ ಹಿಂಗಲ್ಲ ಕಿನ್ನಿ ಪಿದಾಡು ಜಿಮುಲು ಕಿನ್ನಿಂದೆ ಪೊಡ ತಿರ್ಗಾವೆ ತಿರ್ಗಾವೆ ಕಿನ್ನಿ ಗೀತು ಶೋಕದ ಅಂಗಿ ಬುರ್ಚಿಗೆ ಕಿನ್ನಿ ಚೊರ ಅಂತ ಒಂದುಂಟು ಇದು ಯಾನ್ ಪಾಡ್ವೆ ಈ ಅಂಗಿ ಎಂಕುಂದು ಅಂಗಿ ಅವು ಬಾಬಾ ಅಂಗಿ ಪಾಡ್ಲ ದೊಡಮ್ಮ ಪಾಡ್ಬೇರಿ ಚಿಂಡಲೆ ಇರ್ನ ನೈಟ್ ದೊಡಮ್ಮ ಪಾಡ್ವೆ ಒಂಜಿ ಕಿಲೋ ಇಡೀ ದಿನ ಟೈಟ್ ಆಡೋದು ನೋಡೋದು ಗುಲುಗುಲಿಗೆ ಕೋಲ ಪೋಂದಿಲ್ಲ ಮತ್ತೆ ಅಮ್ಮ ಪಿದಾಡ್ನ ಲೇಟ್ ಆಣ ಅಮ್ಮನ ನನ್ನಲ್ಲ ಪಿದಾಡ್ದ ಹಾಕಿಜಿ ಗುಲಿಗ ಕೋಲ ಶುರು ಆದ ಅಂದು ಅದೇ ಓಲ್ಲಾಲು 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 ಬತ್ತಲ್ಲ ಬೈಜಾಲ್ ಬತ್ತಲ್ ಮದಿಮಾಲ್ ಬತ್ತಲ್ ಮದಿಮಾಲು ಸೆಲ್ಫಿ ಅಂದು ನೀವು ಸೆಲ್ಫಿ ಹತ್ತು ಹಿಡಿಯೋ ಓಕ ಮಾಲ್ಗಳು ಸೆಲ್ಫಿ ಹೊಸ ಸೀರೆ ದತ್ತ ಓಡೆ ಪೋಪ ಜಾತ್ರೆ ಗುಲಿಗನ ಬಾರ್ನೆ ಬರ ಐಬಕ್ಕೇನು ವಿಡಿಯೋ ತಂದಿಲ್ಲ ಮುಲ್ತ ಗುಲಿಗೆ ಭಾರಿ ಜೋರು ಮೊಬೈಲ್ ಪತ್ತಿಗುಡ್ಲೆ ಜೋರು ಮಲ್ಕೊಂಡು ಬೊಕ್ಕ 2 ವರ್ಷ ದುಂಬು ಕೆಲವೆರ ಮೊಬೈಲ್ ಪೊಡಿ ಆತನು ₹400 ಖಾಲಿ ₹400 ಡಬಲ್ ಶೇಡಿಂಗ್ ಎಂಗ್ಲೇ ರಾಕೆ ತುಲೆ ಡಾರ್ಕ್ ಮೆಹಂದಿ ಕಲರ್ ಡಬಲ್ ರಾಕೆ ಡಾರ್ಕ್ ಸೀರೆ ಏಲಮ್ಡೊಂಜಿ ಸೀರೆ ಸೆರಂಗ್ ಮಂಜಲ ರಾಕೆ ಮಂಜ ಕಲರ್ ಶಾಕ್ ಉಂಟು ನಲ ಮಲ್ಪುಚ್ಚಿ ಕೋಡೆ ಚಟ್ನಿ ಮಾತು ನಲ ಮಲ್ಪುಚ್ಚಿ ಕಾಡೆ ಬಂತೇರಿಗೆ ನಿಮ್ಮಲಕ್ಕ ಹಾಲು ಕೋಡೆ ಕುಕ್ಕದ ಚಟ್ನಿ ಬರ ಕಡೆ ನಿಂತಿದ್ದಿ ನಾನು
ಹಾಯ್ ಶನ್ಯದ ದಪ್ಪ ಯಾನ್ಪುರ ಹಂಗಿ ಪಾಡುವೆ ಹಂಗಿಂದುವೆ ಅಂಗಿ ಇಂದು ಅಂಗಿ ಯಾವ್ಜೆ ಇರ್ ಬಪ್ಪು ಜರ ದೊಡ್ಡ ಮನಡೆ ಬರ್ಪು ಜರ ದೊಡ್ಡ ಮನಡೆ ಬಪ್ಪು ಜರ ದೊಡ್ಡ ಮನಡೆ ಚೈತನ್ಯ ಜೀವ ಉಂಡ ಇಟ್ ಈಸ್ ಕೋರಿ ತೊಲ್ಲಿಂಗ್ is Swiss churu fast is the Swiss cleaning is bendy body is gara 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 is current is ಕೋರಿನ ವೇಪ ಒಂದಲ್ಲೇರು ಕೋರಿನ ತಂದನಿ ಮಲ್ತೊಂದಲ್ಲೇರು ಕಂಚ ಒಂದಲ್ಲೇರು ಮತ್ತೆ ಯಜಮಾನ್ರೆ ಬಜಿ ಇಂದು ಕೋರಿ ಮೂರ್ನಾಗಿಡಿ ನೆತ್ತೆ ರಟ್ಟ ಏರಿಂಗ್ ಮಾತೆರೆಲ್ಲ ಸುಮಾರು ದಿನ ಭಾರಿ ಬ್ಯುಸಿ ಅಂಕಲು ಮಾತೆರೆಲ್ಲ ಆಯ್ ಭಾರಿ ಬ್ಯುಸಿ ನಿದ್ರೆ ಕಣ್ಣು ತುಲೆನ್ನ ಮುಂದೆ ನಿದ್ರೆ ಸರಿ ಕಟ್ಟಿಡಿಜಿ 4 ದಿನ ಆಡಿದ್ರೆ ಪೂರೆಲ್ಲ ಒಂಜಿ 2 ದಿನ ಬೊಕ್ಕ ತಿಕ್ಕಗ ಮಾತ 2 ದಿನ ಬೊಕ್ಕ ಹಾಯ್ ಪನ್ಪುನ್ 2 ದಿನ ಬೊಕ್ಕ ಕಾಮೆಂಟ್ ಪೂರ ಓದನ್ 2 ದಿನ ಬೊಕ್ಕ ಬಂಡ ಎಲ್ಲದೊಂಜಿ ಇತ್ತಿನ ಬರ್ಪುಂಡು ಬೊಕ್ಕ ನಾರ್ಮಲ್ ಬ್ಲಾಗ್ಸ್ ಸ್ಟಾರ್ಟ್ ಓಕೆ ಸೊ ಮೂಜಿ ದಿನ ಬ್ಲಾಗ್ ಅನ್ನು ಸುಧಾರ್ಲೆ ಭಾರಿ ಬ್ಯುಸಿ ಭಾರಿ ಬ್ಯುಸಿ ಓಕೆ ಕೊಂಚನಿಕ್ಲೆ ಒಂಜಿ ಅದ್ಭುತ ಕಾಮಿಡಿ ತೋಪಿ ಟ್ರೈ ಮಾಡ್ತದನ್ಕ ದಾದಾ ನಾಲಂಜಿ ನಂದ ಕುಟ್ಟಿದಣ್ಣ ಮೂಲು ರೋಡ್ ಬನ್ನಾಗ ಇಲ್ಲಿ ಜೋಕುಲ್ಲ ಇರ ಯೂಟ್ಯೂಬ್ ಎಡ್ಡೆ ಹಾಕೊಂಡು ಇರ ಕಾಮಿಡಿ ಎಡ್ಡೆ ಹಾಕೊಂಡು ಒಂದು ಇಲ್ಲೇ ಜೋಕುಲು ಪಿಟ್ಟಿ ಬಿಡ್ತಿ ಅಯ್ಯೋ ದೇವ ಐಸೋ ನಾನೇ ಯೂಟ್ಯೂಬರ್ ಪಾನೆ ಕುಯ್ಯಿ ಬಲ ಐಸೋ ಅವು ಹಾಕಲ್ಲ ಅದು ಐಸೋ ಹಾಕಲ್ಲ ಮುಲಾಯಿಡ್ ಅಕುಲ ಆ ಊರಿ ಕೊರಪೆರಾಯೆ ಊರ್ದ ಕೋರಿ ಕರುವಾದ ಕೋರಿ ಮಲ್ತಿನ ಕೋರಿದ ಟೇಸ್ಟೇ ಬೇತ ಅದೇ ಯಜಮಾನ್ರೆ ಪಿದಡ್ನದ ಆಯುಷಲ್ಲ ಇಲ್ಲದ ಅಂಗಿರಲ್ಲಿ ಕೋರ್ದ ಸುಕ್ಕದ ಊರ್ದ ಕೋರಿ ಸುಕ್ಕ ఇది బొగదే పండే బట్టలు ಮುಚ್ಚಿನ ಮಗ ದಿಯಾಗ ತಿನಾಲು ದಿಯಾಗ ಬೇಜಾರು ಕಾಟಿಡ್ಕೊಂಡು ದಿಯಾಗ ಬೇಜಾರಿಗೆ ಉಪ್ಪೊಚ್ಚಿ ಅಲ್ಲಿ ಬ್ಯಾಗ್ ಕೊಟ್ಟಿಕ್ಕಲ್ಲ ಎಲ್ಲ ಚನ್ನರ ಬಪ್ಪ ಶನಿವಾರ ಬಲಿ ಅಜ್ಜನ ಕೋಲಾಗ ಚನ್ನರ ಬಪ್ಪ ಅವೇನ ಫಸ್ಟ್ ಬಾಬುನ ಬ್ಯಾಗ್ ಅವು ತಾತ ಬನ್ನಿ ತಾತ ಮೆಗ್ಗಿಲ್ಲದ ಬ್ಲಾಗಿನಿಗೆ ಎಂಡ್ ಉಪ್ಪಡು ಪತೊಂಡರ ಉಪ್ಪಡು ಪತೊಂಡ ಉಪ್ಪಡು ಉಪ್ಪಡು ಬನ್ನ ಬಾಯ್ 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 ಬಲ್ಲ ಅಣ್ಣಗೆ ಬಾಯ್ ಬನ್ನಿ ಬಾಯ್ ದೊಡ್ಡಪ್ಪ ಬಾಯ್ ಬಾಯ್ ಅಲ್ಲ ಬಾಯ್ ಸಿ ಯು ನೆಕ್ಸ್ಟ್ ಸ್ಯಾಟರ್ಡೇ ಆಯ್ತಾ ಎಲ್ಲ ಪಾಯಲ್ ಉಂಟದೆ ಬಾಯ್ ದಾಲೆಜ್ಜಿ